ಈ ನಡೀತೆ ಅವೇಂತು ತಿನ್ನೋಡು ದಮ್ಮಿತ್ತು ನಂಗೆ ಅರ್ಧ ಅಡಿಗಂಜಿ ಪುಲ್ಲಿ ಒಂಜಿ ಗೊಬ್ಬುನ ಪಂದು ಕೊರ್ತೋಲಿಗೆ ಅವೇನು ಗೊಬ್ಬುನು ಎಂಚ ಗೊಬ್ಬುನು ಮರಣಿ ಅನ್ನ ಹೊಸತ್ ಮಲ್ಪದಿತ್ತೆ ಪಪ್ಪನ ಫೋಟೋ ಇನಿ ಪಾಡ್ಯ ಮರಣಿ ಪತ್ತರ ಅವಿನ ಪಡಿ ಅಂತಿದೆ ಇಲ್ಲಿ ಒಂದು ವರಮಹಾಲಕ್ಷ್ಮಿ ದೇವೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲರ್ ಮಾತೆಲ್ಲ ಸೌಖ್ಯನೇ ಏನಂತ ಮಸ್ತ್ ಸೌಖ್ಯ ಅಲ್ಲ. ಇನ್ನು ನಾನು ಇಲ್ಲಕ್ಕೆ ಬತ್ತಿದ್ದೆ. ಸೊ ಇಲ್ಲಗ್ದ ಹೇಗೆ ಬತ್ತೀನಿ ಪಂಡ ಒಂಜಿ ಮುಲು ಕಟ್ಟೆದ ಕೋಲ ಉಂಡಿನಿ. ಸೊ ಎಂಕಲ್ಲ ಊರುಡು ಪ್ರತಿ ವರ್ಷ ಹಾಕೊಂಡಾಯ್ತ. ಸೊ ಪ್ರತಿ ವರ್ಷ ಎಲ್ಲ ಎಂಕಲ್ ವರ್ಷ ಮೂಲೆ ಇಪ್ಪೇದ ಇಜ್ಜಿಂದ ಅಂಡ ಮದ್ಮೈ ಬುಕ್ಕ ಬರ್ಪುನು ಬತ್ತದ ಕೈ ಮುಗಿದೊಂಚಿ ಮಧ್ಯಾಹ್ನ ಒನಸ್ ಮಲ್ತದ ಪ್ರತಿ ವರ್ಷ ಎಲ್ಲ ಪೋಪ ಅಂಚದ ಈ ವರ್ಷ ಎಲ್ಲ ಬರ ಒಂದು ಇಜ್ಜಿ ಪಂದ್ಯಾನಿ ರಜೆಕ್ಕೆ ಉಂಡೆ. ಬಟ್ ಫುಲ್ ಬ್ಯುಸಿ ಉಂಡು ಪಂಡ ಶಾಪಡ. ಇನಿ ನಾನು ಅಮ್ಮಗೆ ಬಂದಿತ್ತೆ ಬರ ಅಪ್ಪಜಿ ರೋರಿಯ ಪೋಲೆ ಅಂತ ಬಂದು ಭಾರಿ ಬೇಜಾರಡಿತ್ತೆ. ಬೊಕ್ಕ ಶಾಪಿಗೆ ಪೋತ್ನಾಲ್ ಪಂಡ ಅನ್ಕೋಡೆ ರಜೆಕ್ಕೆ ಹಿಂದಿತ್ತೆ ಸರ್ಡ ಅಂಡ ಸರ್ ರಜೆ ಕನ್ಫರ್ಮ್ ಅಂತಿತ್ತಿಜೇರು ಪಂಡ ಬೇಲೆ ಬಿಸಿ ಉಂಡು ಅರ್ನ ಮಗೆಲ ಇಜ್ಜೇರು ಅಂಚದ ಮಗೆ ಹಿರಡ್ಕ ಶಾಪಡಿತ್ತಂಡ ಮೇರ್ ಮೂಲಿಪ್ಪುವೆರು ಅಂಚದ ರಜೆ ಪಂಡ ಬಂಗ ಆಪುನ ಕೊರೆಗಂದು ಪಂಡೇರು. ಸೊ ಯಾನ್ಲ ರಜೆ ಕೊಡ್ತಿಜೇರದ ಅನ್ನ ಪಂದು ಇನ್ನಿನಿ ಅಂಚದ ಯಾನು ರಜೆ ಇಜ್ಜಿಂದು ಪಂದು ಯಾನೇನದು ಕಾಂಡಲಾಕದು ಆ್ಯಸ್ ಯೂಶಲ್ ಬೇಲೆ ಪೋತೆ. ಬೇಲೆ ಪೋಯಿ ಬೊಕ್ಕ ಸರ್ಗೆ ಶಾಕಣಿ ಬತ್ತಿನದು ಈ ಬತ್ತನ ರಜೆ ರಜೆ ಪಡೆದ ಜನ ಕೇಂದ್ಯಾರ ಐಕ್ ಇಜ್ಜಿ ತಲ ಪಂತಿಜಾರದ ಕನ್ಫರ್ಮ್ ಅಲ್ಲಿಜಾರದ ಬಂಡೆ ಐಗೋಸ್ಕರ ಕೂಡ ಸರ್ ಪಂಡೇರು ಪೋಪುನಂದಂಡ ಪೋಲ ಅಂದ ಕೂಡ ಇಲ್ಲ ಪೋದು ಆತು ದೂರ ನಡ ತುಂಬೋದು ಬಸ್ ಇಟ್ಟು ಪೋದು. ನೆಕ್ಸ್ಟ್ ಪಿದಾಡೊಂದು 10 ಗಂಟೆದಲ್ಲ ಅಮ್ಮನ ಮೀಟ್ ಆದ. ಸೊ ನೆಕ್ಸ್ಟ್ ಪೋಸ್ಟ್ ಆಫೀಸಿಗೆ ಅಂಚನೆ ಬ್ಯಾಂಕಿಗೆ ಮತ್ತೆ ಪೋರಿತ್ತುಂಡು. ಸೊ ಮತ್ತೆ ಬೇಲೆ ಮುಗಿಪಾತು ಇತ್ತು ಇಲ್ಲಾಗ ಬೋಯ್ದೆ ವನಸ್ಪುರ ಆಂಡ್. ಸೊ ನೀನೆಲ್ಲ ಶೂಟ್ ಮಲ್ಪರ ಪೋತುಜಿ ದೆಪ್ಪಂಡು ಅಲ್ಪ ದೊಂಬುಡೇ ಸಾಕು ಪಿರಿದು ಪೋಂಡು ದಾದೆಲ್ಲ ಶೂಟ್ ಮಲ್ಪರ ಆತಿಜಿ ಅಂಚದು ದಾಲ ಲಾಕ್ಸ್ಲ ಪಾಡ್ತಿಜಿ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್. ಮಸ್ತ್ ದಿನ ಪೊಕ್ಕ ಲಾಕ್ಸ್ ಮತ್ತು ಮಲ್ತೊಂದು ಇಚ್ಚಂಡು. ಸೊ ಮಸ್ತ್ ಜನಕ್ಕೆ ಏನೋ ಇತ್ತಾರೆ ದಾನಿ ಲಾಕ್ಸ್ ಮಲ್ತೊಂದಿದ್ದಾರೆ 2 days ಆಂಡ್ ಅಪ್ಲೋಡ್ ಮಲ್ಪಂದೆ. ಕೆಲವು ಜನ ಪರ್ಸ್ನಲ್ ಅದಕ್ಕೇನು ದಾಯ ಅಪ್ಲೋಡ್ ಮಲ್ತೊಂದಿದ್ದಾರೆ ದಾಯಗಂದು. ಸೊ ಐ ಆಮ್ ಸೊ ಸಾರಿ ಇಂಕ್ ಶಾಪ್ ಮಸ್ತ್ ಬಿಸಿ ಇತ್ತು ನಂಚದು ಬುಕ್ಕ ಯಾನು ಈಗಿನ ಲಾಕ್ಸ್ ಮಲ್ತ್ಪಾಡ್ನೊಂದು ಇಂಕ್ ಗೊತ್ತಾಂದಿಚ್ಚಿ ಒಡೆಗಂಡ ಪೋರಿತ್ತಂದು ಲಾಕ್ಸ್ ಮಲ್ಪೋಲಿ ಅಂಡ್ ಇಲ್ಲ ಇತ್ತು ಈಗಿನ ಲಾಕ್ಸ್ ಮಲ್ತ್ಪಾಡ್ನೊಂದು ಗೊತ್ತಾಗ್ಚಿ ಅಂಚದು ಇನ್ನು ಸ್ಟಾರ್ಟ್ ಮಲ್ತೆ. ಬಟ್ ಅಲ್ಪದ ದಾಲ ಶೂಟ್ ಮಲ್ದೇಜಿ ತುಕ ಇಂತ ಏತ್ ಕ್ಯಾಪ್ಚರ್ ಆಪ್ ನವೀನ್ ಪುರ ನಿಗೊಳೋಟ್ರಿಗೇನು ಶೇರ್ ಮಲ್ಪ. ಸೊ ಇತ್ತು ಕೂಜಲ್ ಬುಡ್ನಿ ಶೆಕ್ಕೆ ಅವನುಂಟು ಎಕಾಡು ಕೂಜಲ್ ಕಟ್ಟದಿತ್ತೆ ಮೂಲೆ ರಬ್ಬರ್ ಬ್ಯಾರನ್ ಉಂಡು ನಾನು ಕೂಜಲ್ ಬಿಡ್ತೆ ನಿನ್ನೊಡ್ಸಿ. ಸೊ ಮೂಲ ರಬ್ಬರ್ ಬ್ಯಾರನ್ ಉಂಡಿತ ಪಾಡುಡು. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್. ಮಸ್ತ್ ಜನ ಒಳ್ಳೆರು. ಸೊ ಹಿಂಗಲ್ಲಿ ಇಲ್ಲಾರ್ದು ಪಿರಾದ ಲಾಗ್ ಮಲ್ತದಲ್ಲ. ಸೊ ಒಂದು ಕೋಲಾಗೋಸ್ಕರ ನನಗೆ ತೊನ್ನಿ ಹಂಚಿತ್ತು ಒಂಜಿ ಡ್ರೆಸ್. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯ್ಸ್. ಅರ್ನ ಖಾಲಿ ಗೊಬ್ಬುನೇ ಅರೆಗಂಜಿ ಪುಲ್ಲಿ ಒಂಜಿ ಗೊಬ್ಬುನ ಪಂದು ಕೊರ್ತೋಲಿಗೆ ಅವೇನು ಗೊಬ್ಬುನು ಎಂಚ ಗೊಬ್ಬುನು ಎಂಚ ಎಂಚ ಬೇತೆ ವೇಲೇಜ್ ಒಂದು ಮರಣಿ ಅನ್ನ ಹೊಸತ್ ಮಲ್ಪದಿತ್ತೆ ಪಪ್ಪನ ಫೋಟೋ ಇನಿ ಪಾಡ್ಯ ಮೊರಣಿ ಪತ್ತರ ತಿತ್ತಿಜಿ ಅಮ್ಮಗ ನೆನಪಿತ್ತಿಜಿ ಜೈನಿ ಪತ್ತದ ಇನಿ ಪಾಡ್ನಿ ಮತ್ತೆ ಶೋಕ್ ತೋಜುಂದಲ್ಲಿ ದುಮ್ಮದ ಫೋಟೋ ಮಸ್ತ್ ಪೋದಿತ್ತಂಡು ಅವೇನು ತೋಚ್ಪಾಗಲ್ಲಿ ಬಿರಾಡ್ದುಂಡು ಒಂದು ಕೋಲಗೋಸ್ಕರ ಆಗಿತ್ತು ನಂಚಿತ್ನ ಡ್ರೆಸ್ ದುಮ್ಮದ ಪಪ್ಪನ ಫೋಟೋ ಒಂದುವೆ ಫುಲ್ ಬ್ಲರ್ ಅದು ಹಾಳಾದಿತ್ತಂಡ. ಸೊ ಇತ್ತೆಗ್ಲ ಇತ್ತಿಪ್ಪನ ಇಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಚದ ಹಾಳಾದಿನ ಫೋಟೋ ಬೊರ್ಚಿ ಬಂದ ನೀವು ಮಲ್ಪದೀನಿ ನಾನು. ಸೊ ನಿಂಕಲ್ನ ಕೊಟ್ಟಿ ದುಮ್ಮ ಪೂರ ಮುಲ್ ಕೊಟ್ಟಿಗೆ ಇತ್ತಂಡು. ಸೊ ಇತ್ತೆ ಇಲ್ಲತು ನಂಗೆ ಪೂರ
ಇನ್ನುಂಡು ದುಂಬುದ ದುಂಬು ಮೂಲೆ ಇತ್ತದು ಪೂರ ಇತ್ತನಗೊಲ್ಲತ. ಸೊ ಇತ್ತೆ ಪೂರ ಇನ್ನುಂಡು ಮೂಲೆ ಇಪ್ಪುಗ ಅಂದಾಪು ದುಮ್ಮಂಡಲ ಒಂಜಿ ಮುಳಿತ್ತನ್ನ ಡೈಲಿ ಇತ್ತದು ಇಪ್ಪುನಾಗ ಏನೇನೊಂದಿತ್ತು ಈ ಹಳ್ಳಿನವರ ಬುಡ್ದು ಪೋಯಿ ಪೇಟೆ ತಂಚಿ ಪೋಯಿ ಸಿಟಿ ತಂಚಿ ಪೋಯಿ ಹಳ್ಳಿದ ಆಲೆಜ್ಜಿ ಏರ್ಲೆಜ್ಜಿ ಬಂದು ಇನ್ನೊಂದಿತ್ತಂಡ. ಬಟ್ ಇತ್ತೆ ಆ ಸೈಡ್ ಬರೋ ಇತ್ತದ ಎಂಕ್ಲಿಗೆ ಮಿಸ್ ಮಲ್ತಂದು ಬಾತ ಎಂಕಲ್ನ ಚೈಲ್ಡ್ಹುಡ್ ಮೆಮೊರೀಸನ್ನು ಮಸ್ತ್ ಅಪ್ಪಗೊಬ್ಬರು ಮಸ್ತ್ ಇನಿಲ ಆತೆ ಕೋಲದ ಅಲ್ಪ ಪೋತಿತ್ತ. ಸೊ ಗರಡಿ ತಲ್ಪ ಪೋನಂಗೆ ಅವಳಾತೆ ದುಂಬದಲೆಕ್ಕ ಏರ್ಲ ಇಜ್ಜಿ ದುಮ್ಮನೆಗಳ ಫ್ರೆಂಡ್ಸ್ ಸೇರೊಂದಿತ್ತೀನಿ. ಶಾಲೆ ಮುಗಿ ಬತ್ತಿದ್ದು ಒನಸ್ ಮಲ್ಪುನು ಆ ಜೊಕ್ಲಿನ ಬರೋ ತೋರನೇ ಒಂಜಿ ಖುಷಿ. ಬಟ್ ಇತ್ತ ಟೈಮ್ ಪೋಂದಿಪ್ಪಲೇಕ ದಾಲ ಇಜ್ಜಿ ಜನಕ್ಕೆಲ್ಲ ಚೇಂಜ್ ಆಪೇರು, ಮನುಷ್ಯರೆಲ್ಲ ಚೇಂಜ್ ಆಪೇರು. ಬೊಕ ಬೇಲೆ ಅವು ಒಂದು ಬಂದು ಎಲ್ಲ ಶಾಶ್ವತ ಅತ್ತು ಒಂಜೇ ಊರುಡು ಎಲ್ಲ ಇಪ್ಪುಜೀರ ಅಂಚದು ಅವಳ ಮದ್ನೆದು ಪೋತಿನಕ್ಲೆಗಾಯ್ತಾ ವ್ಯಾಲ್ಯೂ ಗೊತ್ತಿಪ್ಪುನ್ ಪಂಡ ಅಮ್ಮನಿಲ್ಲಾಗ ರಿಟರ್ನ್ ಪೋಪೆರ ತಾಪ್ರೂಪಗೊರ ಅಕ್ಲೆಗೆ ಮಾತ್ರ ಆಯ್ತಾ ಫೀಲಿಂಗ್ಸ್ ಅರ್ಥ ಆಪಿನಿ. ಬೆಚ್ಚೊಂಡ ಅವಳು ಎಣ್ಣೆ ಬಿಡು ಫ್ರೈಡ್ ರೈಸ್ ನೂಡಲ್ಸ್ ಅವೇನ್ ತಿನ್ನೋಡು ದಮ್ಮಿತ್ತು ನಂಗೆ ಅರ್ಧ ಅವೇನ್ ತಿನ್ನೋಡು ದಮ್ಮಿತ್ತಂಡ ಚೂಲಿನ ಒಂಜಿ ಅರ್ಧ ದಮ್ಮಿಜ್ಜಿಯ ದಮ್ಮಿಜ್ಜ ಆಯ್ತಾ ಕೈಪ್ ಮನ್ಪೇರತ್ತ ಮತ್ತೆ ಮಮ್ಮಿ ಎಡ್ಡೆ ಮುಂಚೆ ಪಾಂಡನೆಲ್ಲ ಆಯ್ತು ಖಾರ ಮಂದಿರ ಏನಾಡು ಹೀರಾಣಿತ್ತೆ ಖಾರ ಹೋಲ್ಗಿತ್ತು ನಿಂದು ಏರಗ್ಗಿನ ಸಮಿಜ ಇದೇ ಸಮಿಜಕ್ಕೆ ಇನ್ನ ಇತ್ತೇನು ವಿಡಿಯೋ ಮಂದಿನ ಹಾಕೊಂಡ್ಬೀನಿ ಜಿನ ಮೂಲಕೊಂದು ತಿನ್ರಿ ಅಯ್ಯಮ್ಮ ಕುಕ್ಕುಪ್ಪು ಕುಕ್ಕು ಕೂಕು ಕಣ್ಣಿನ ಒಳಪ್ಪು ನಿನ್ನ ಕಣ್ಣದಲ್ಲಿ ಅಲ್ಲ ರೆಡ್ ಲೈಟ್ ಇಟ್ಟು ವಿಡಿಯೋ ರೆಡ್ ಲೈಟ್ ಹಾಕೊಂಡ್ ನಾನು ರೆಡ್ ಲೈಟ್ ಮುಚ್ಚಿ ಬಾಯ್ ಏರ್ ಬರ್ತೀರ ನಾಳೆ ಎಣ್ಣೆ ಕಾಯ್ಕೊಂಡು ಬಾರೆಡ್ಡೆ ಅಂದು ಎಣ್ಣೆ ಪಲ್ವಿತ್ತು ಅಕ್ಕ ಅಂದಕ್ಕ ಕಾಜಿ ಎಂಜಂದುಳಿ ಎಣ್ಣೆ ಸೈಜ್ ಸಿಕ್ಕುವ ಗಿಡಗಿಜ್ಜನ ಕಾಜಿ ಅನ್ಬರ್ತಾನೆ ಬ್ಯಾರದು ಗಿಡಗಿಜ್ಜನ ಕಾಜಿ ವಾನ ಒಂದು ಕಾಜಿ ಓಡು ಸುಟ್ಟು ಇಳಿದಿತ್ತ ಇಡೀಗ ದೀಂಡ ಬುಕ್ಕ ದೆಪ್ಪರ ಬುಜತ್ತೆ ಯಾನ್ ದೀದಿಗೆ ಪುರ ಹಾಕಿ ನೋಡ್ತಾರೆ ಅಕ್ಕ ಮುಳ್ತುಡು ಗಿಡ ಮುಟ್ಟಿತ್ತು ಆಯಿಲ್ ಅಡುಗೆ ಬರ್ತದೆ
सपूर गट्टी गाडी हां किती गट्टी तुका काही इंची मला का अरे अब कुदन ना लोटे నానా ఒన్ని మిని పెద్దగా గంట కూడా ఉంది అదే ఒన్ని ఒన్ని ದುಂಬು ಬರ್ತೀನಿ ಅಂತ ಸಾಕ ఇంకపడా ಅವು ಇಪ್ಪಡಿ ಅಂತಿದೆ ಇಲ್ಲಿ ಒಂದು ವರಮಹಾಲಕ್ಷ್ಮಿ ದೇವರ అంతే జీదాయ ఒక్క అని చెప్పు చూడు ఇంకా అందక వెరీ వెల్కమ్ ಇನ್ನು ಲಾಜಿಕ್ ಇಲ್ಲಿ ಗೊತ್ತಾ ಅದು ಕಟ್ಬಿಡ್ತೀನಂದ್ರ ಇದ್ದಪ್ಪ ನಮ್ಮ ಕಾಜಿಗೆ ನೀಗ ನೀರು ಹಾಕಲ ಏನು ಕಾಜಿ ದೀಪ ನಮ್ಮ ದೀಪನ ಕಾಜಿ ಇಲ್ಲಿ ಹೋಯ್ತಾವ ಬನ್ನಿ ದೀಪ ಗಟ್ಟಿಲ್ಲ ಕಾಜಿ ಹಿಂದೆ ಗಟ್ಟಿಡು ಕಟ್ಟಿಡು ಇನ್ನು ಪೂರ ಅಲ್ಪ ಗೊರಿಯುತ್ತೆ ಪಚ್ಚೆಲ್ಲ ಮೆರುಲ್ಲ ಮಿಕ್ಸ್ ಮಾಡಿ ಮಾಸ್ಟರ್ ಮಸ್ತ್ ಬರ್ತೀನಿ ಮತ್ತೆ ಹೊಡ್ತಾ ಅಂತೀಯವ ಹೆಂಗೆ ಅವು ಬೇಲೆ ಪುನಃ ಒಡೆ ಉಂಡಿ ಅಂತ ಏನೇ ಬೆಲೆ ಇದು ಏನು ಡಿ ಫರ್ನಿಚರ್ದ ಬುಕ್ ಅಂದಕ್ಕೆ ಬುಕ್ ಅವಳು ಏನು ಪುನದ ಬೇಲೆ ಅವಳು ಒಡೆ ಉಂಟು ಪಕ್ಕ ಇದು ಫರ್ನಿಚರ್ ಬೆಲೆ ಅವು ಆಚರಣೆಗಳು ಉಂಟು ಹತ್ತು ಸೇಲ್ ಮಲ್ಪನ ಓ ಏನು ಅವು ದಿಕ್ಕು ಬೇಕು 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 ಚೂರು ಇಂಚು ಬರುತ್ತೆ ಕೈ ದೀ ಗಾಯ ಬಕ್ಕ ದಿಪ್ಪೋಳಿ देखो दा ದೀವನ್ ದುಂಬ ಯಾನು ಇಂಚೆಗೆ ಇಂಕ್ಲ ಗೊತ್ತಿಲ್ಲ ಶಾಸ್ತ್ರ ಯಾ ಮುಂತು ಕಾರ್ಡ್ 50 ರೂಪಾಯಿ ಚಾರ್ಜ್ పోదొట్టు మాల చౌకి ఉక్కురేట మంజల్ తారు మంచి కూడా ಇರ್ತದೆ ఎన్నడప్ప అవి చెప్పినారు అప్పుడే గాలి అవుతుంది ఇంట్లో గాయ అవుతుంది ఆర్త నాకడ కప్పుకున్నాం ಅವತ್ತೆ ಎರಡು ಮಲ್ಲ ಮಗಳು ಉಳ್ಳಲ್ಲ ಇಂಕ ಬೇನಕ್ಕ ಇಡ್ಲಿ ಖುಷಿ ಅವಳು ಹುಡುಗ ಸರಿ ಬರವಣ್ಣೋಡು ಮದುವೆ ಮೇರೆ ಮದ್ವೆ ಅದು ಎಲ್ಲ ಕಾಜಿ ನೀಟಿ ನಾನು 4 ಜನ ಕೈಗೂ ನೋಡು ಆನ್ಬಲ ಪುಟ್ಟಡು ಋತು ಇಲ್ಲಡು 150 ರೂಪಾಯಿ ದಕ್ಷಿಣ ಕೊಡ್ತಾರೆ ಅಯ್ಯೋ ಗಾಳಿ ಹಾಂ ಸ್ವಲ್ಪ ಏನು ತಿನ್ನಕ್ಕಾಗು ಹಾಂ ಇದು ಮತ್ತೆ ಕದ್ದಿಪ್ಪ ನಿಂಗೆ ಸ್ಟೈಲ್ ಕಮ್ಮಿ ಆಗ್ತದೆ ಅಮ್ಮ ಅಮ್ಮಗಳಿದ್ದೆ ಒಟ್ಟು ಅಮ್ಮಗಳಿದ್ದೆ ಅದೇ शाम वेला ಒಟ್ಟಿ ಉಂಡವಳಿ ಗತ್ತಿಲ್ಲ ಹೆಂಗೆ ಕೊಡ್ತಿ ಗತ್ತಿಲ್ಲ ಯಾವ ತಕ್ಕ ಅವೇ ಕಲರ್ ಕೊಡ್ಲಿ ನಿಂಗೆ ಸುಖ ಏನೋ ಬಯಸ್ಬೇಕು ಒಂಜಿ ಎಲ್ಲ ಕೈ ಒಂದೆಲ್ಲ ಕಡಿದಂತಲ್ಲ ದಪ್ಪ ಒಂದು ಆನ್ ಬಾಳೆ ಪದ್ಲೆ